ಹೌದಾಗಣ ಗೌಡ ನಾಯಕನ. ಬನ್ನಿ ಸರ್, ನಿಮ್ಗೆ 15 ರೂಪಾಯಿ ಮಾಡಿ ಕೊಡ್ತೀನಿ. ಪೋಂದಿಲ್ಲ ಸ್ವಾಮೀಜಿ ಬರೋದಿಲ್ಲ. ಶ್ರೀಪಾದೇರ್, ಉಡುಪಿ ಮಠದ ಶ್ರೀಪಾದೇರ್ ಬರೋದಿಲ್ಲ. ಇಂಗ್ಲಿಷ್ ದೇವರನ ದರ್ಶನ ಬಂದಿಲ್ಲ. ಬಾಯ್ಸ್, ದಾನೆ ಭತ್ತ, ದಾನೆ ಭತ್ತ ವಿಠಲ್, ದಾನೆ ಭತ್ತ. Guys, ನಮ್ಮ ದರ್ಶನ ಪೂರ ಆಂಡ. ಇಸೆ ಪಿದ ಇಡುಲ್ಲ ಮನಿಗಲಿ ತೋಲಿ ತೊಲೆ. ಏ, ಟ್ಯಾಟು ಪಾಡ್ಪಲ್ಲೆ ಬೇ ತೂತು ತೂಕ ಟ್ಯಾಟು ಬಲ ತೂಕ ತಾಪಾಗ ಇಂಬೆ ಬ್ಲಾಗ್ ತಾಪಾಗ ಟ್ಯಾಟು ತಾಪಾಗ. ಅಪ್ಪ ಉಂದಿರಿ ಮಡಿ ಬಿದ್ದಿ ನೀನು. ಆ ಅಂಬೆ ಸಾಕತ್ ಬಿಡ್ಪೆ. ಏ, ಗಿಳಿ ಶಾಸ್ತ್ರ. ಹೌದು. ಭವಿಷ್ಯ ಚಾರ್ಜ್ ಪ್ರಯತ್ನ. ಸೆಲ್ಫಿ. ಕೈ ಮೇಲೆ ಬರುತ್ತೆ, ಒಂದು ಬರಳು ಮಾಡಿ ಅದರ ಮೇಲೆ ಹೋಗುತ್ತೆ. ಎದ್ದು ನಿಂದು. ಶೋಲ್ಡರ್. ಬೈಜಿ ಗಿಳಿ ಕಣ್ಣಿಗಾಗ್ಯದ್ನತ. Hi hi. ಏ, ಬರೋದುಂಡ? ಬರೋದುಂಡ? ಪಟಕಲ್ಲೇ ಏರ್ನ ತುಲೆ. ಗಾಯ್ಸ್, ನಮ್ಮ ಗಿಳಿಯನ್ಲ ಸಾಂಗ್ ಬೋಟ್ ಒಂಜಿ ಬರ್ಲೆ ಕೊರ್ಪ. ನೇರವಾಗಿ ಎಂಟನೇ ನಂಬರ್ ಗೇಟ್ನಲ್ಲಿ ದರ್ಶನಕ್ಕೆ ಬಿಡಲಾಗುತ್ತದೆ. ವಯೋವೃದ್ಧರು, ದಿವ್ಯಾಂಗರು, ಒಂದು ಒರಿಯೇ ಬರ್ತದೆ. ಈ ದಿನ ಸೇವೆಗಳನ್ನು ಮಾಡುತ್ತಿರುವ ಮುಖದ್ವಾರದ ಬಳಿ ಇರುವ 10ನೇ ನಂಬರ್ ಕೌಂಟರ್ನಲ್ಲಿ ಸೇವಾ ಎರಡು ಇಡ್ಲಿ ವಡ. ಅದೇ ಮಾರ್ನಿಂಗ್ ಸೆಷನ್ ನಿನ್ನದ ಡ್ರೈವಿಂಗ್ ನೈಟ್ ಆಯನ. ಯಾರು ಇಂಚಂಚ ಬರೋ ತಿನ್ಪಿನ ಹೊತ್ತನ. ಇವ ದೋಪು. ಸ್ಟೈಲ್ ಇರ್ತೀನಿ. ಇವ ದೋಪು. ದಿವ್ಯಾಂಗರು, ಗರ್ಭಿಣಿ ಸ್ತ್ರೀಯರು, ವಿಧವರು, ಪ್ರಾಕಾರದಲ್ಲಿರುವ ಏಳು ಮತ್ತು 200 ರೂಪಾಯಿ. ದರ್ಶನಕ್ಕೆ ಬರುವ ಭಕ್ತರು ಈ ಕಾಂಪ್ಲೆಕ್ಸ್ ಮೊಬೈಲ್ಗಳನ್ನು ಆಫ್ ಮಾಡಿ ಬ್ಯಾಗಿನೊಳಗೆ ಇಟ್ಟುಕೊಂಡು ಬರಬೇಕು. ದರ್ಶನಕ್ಕೆ ಹೋಗುವಾಗ ದಯವಿಟ್ಟು ಯಾರೂ ಕೂಡ ಮೊಬೈಲ್ಗಳನ್ನು ಉಪಯೋಗಿಸಬಾರದು. ಕ್ಯಾಮೆರಾಗಳಲ್ಲಿ ಕಡ್ಡಾಯವಾಗಿ ಜಪಾನ್ ಬಿಪಾನ್ ಶಿಪಾನ್ ಪಂದಾದು ಬರಿಯಾ. ಭಕ್ತರಿಗೆ ಯಾವುದಾದರೂ ಸಂದೇಹ ಬಂದಲ್ಲಿ ಏನು ಏ ಕೊಡರ. ಚಪ್ಪಲಲ್ಲಿ ಪುಳಿಲಲ್ಲಿ ಕಾರಲ್ಲಿ ದಾಲಲ್ಲಿ ಪರಮದ ಹೌದಾಗಣ ಗೌಡ ನಾಯಕನ. ಗುರುಪಾದ ಸೇವಾ ಕಾರ್ಯಾಲಯವನ್ನು ಸಂಪರ್ಕಿಸಬೇಕಾಗಿ ಒಂಜೆ ಯಾವದಾ? ಮಗ, ಏನಾಯ್ತು ನೀವು ಫೋನ್? ಹೆಂಗು ಹೆಂಗಿತ್ತು? ಒಂದು ಬೋಟ್ ಒಂದು ಉಂಡವು ಉಂಡವು. ಪೂರ ಒಂಜೇ. ಮೂಜಿ ರಡ್ಡ್ ಟಿಪ್ಪರ್. ಪವನೆ ತಾರ್ಗೆತ್ತನೊಂದುಲ್ಲಿ. ತಾರ್. ಆಗಲ್ವಾ? ಸಾರಿ, ಆಯ್ತು. ಇವಾಗ ಬೋಳಿ ಮಗ. ನಾನಲ್ಲ ಅಣ್ಣ, ಇವನೇ. ಏ, ತಾರ್ ಒಡೆಗೆ ಯುದ್ಧಕ್ಕೂ ಚೀನಾ ಬಿದ್ದಣ್ಣ. ಗನ್ನಿಪ್ಪಡಿಯ ಡಿಮ್ ಡಿಮ್ ಬಿಡಿ. ಅದೆಷ್ಟು ಮಾಡ್ತೀರಿ? ಎರಡು ಒಟ್ಟು 500 ಮಾಡ್ತೀರಾ? ಎರಡು ಒಟ್ಟು. 500 ಡಾಲರ್ ಅಣ್ಣ, 500 ಡಾಲರ್. ಅದಕ್ಕೆ 300 ಲೆಕ್ಕ 200 ಕೊರ್ಲಕ್ಕ ಆಪುಂಡು. ಇದಕ್ಕೆ 350. Bargain brothers, bargain brothers are here. ಇದಕ್ಕೆ 200 ರೂಪಾಯಿ ಕೊಡ್ತೇವೆ. ತೆಂಗಿನಕಾಯಿ ಮಾರಾಟಗಾರರು ಈಗಾಗಲೇ ನಮ್ಗೆ ಇಲ್ಲಿ ಸಿಕ್ಕಿದ್ದಾರೆ. ಅಣ್ಣ, ತೆಂಗಿನಕಾಯಿ ಎಷ್ಟಣ್ಣ? 30 ಅಲ್ಲ. 30ಕ್ಕೆ ಎಷ್ಟು ಬರ್ತದೆ? ಒಂದಣ. ಎಳ್ನೀರು ಉಂಟು ಅದರಲ್ಲಿ? ಎಳ್ನೀರು ಇಲ್ಲಿ ಉಂಟು ತೋಟದಲ್ಲಿ. ಪುಡಿಯೇ ಏ ಅರುಣ, ಏತೆ ಪುಡಿ? $500. $500 ಏತೆ? 500 ಒಂದು ತಾರು, ಡಾಕ್ಟರ್ ಸಟ್. ಡಾಕ್ಟರ್ ಸಟ್ಟ. ಕಮ್ಮಿ ಮಾಡಿ ಆಫರಲ್ಲಿ ಕೊಡಿ. ನೋಡಿ ಹೇಗೆ ಉಂಟು, ನೋಡಿ ನೋಡಿ. ನಿಮ್ಮ ಲೆಕ್ಕದಲ್ಲಿ ಆಫರಲ್ಲಿ ಮಾಡಿಕೊಡಿ. ಅಯ್ಯೋ ಕೊರ್ಪೇಡಾಗೆ ತಂಗ. ರೇಟ್ ಜಾಸ್ತಿ ಅಂడి. ಪಕ್ಕ ಇನ್ನೇನೆ ಅಲ್ಲಿ ಸಂತೆ 30 ರೂಪಾಯಿ ಸಿಕ್ಕೊಂಡು ಮಾರೆ ಪರ್ಬೋಡು. ನೀರು ನೀರು ಹಾಕಿದ್ರೆ ಪ್ಲಾಸ್ಟಿಕ್ ಲಾಕೆಟ್ ಸಹ ವೇಟ್ ಆಗ್ತದೆ. ಅದಕ್ಕೆ ಎಷ್ಟು ರಿಮೋಟ್ ಕಂಟ್ರೋಲ್? ಹಾ. ವೈರ್ಲೆಸ್ ಅಲ್ಲ ಇದು. ಓಪನ್ ಮಾಡಿ ಸ್ವಲ್ಪ ನೋಡ್ಲಿಕ್ಕೆ ಹೋಗ್ಬೋದಾ? ನೋಡ್ಬೋದು. ಒಮ್ಮೆ ಟ್ರಯಲ್ ತೋರಿಸ್ತೀರಾ? ಟ್ರಯಲ್ ನೀನು ತೊಂದರೆ ಅಂದರೆ ಟ್ರಯಲ್ ಮಾಡಿಸ್ಕೊಡು, ತೋರಿಸಿ. ಅಲ್ಲ, ನಮ್ಗೆ ಎಷ್ಟಾದ್ರೂ ತಗೊಳ್ತೀವಿ. ಅದು ಜೀಪ್ ಕ್ಯಾನ್ಸಲ್ ಮಾಡ್ತೇವೆ, ಇದನ್ನು ತಗೊಳ್ತೇವೆ ಅಷ್ಟೇ. ಅದು Exchange same ಮಾಡುವ. rate ಅಲ್ಲ? 350 ಇದೆ. ಅದಕ್ಕೆ ನಾವು 350 ಹೇಳಿದ್ದು, 300 ಕೊಡ್ಲಿಲ್ಲ. 50 ರೂಪಾಯಿ ಎಕ್ಸ್ಟ್ರಾ ಕೊಡುವ. ಹಾಗಾದ್ರೆ ಅದಕ್ಕೆ ಇನ್ನೂ ಸಹ ಕಮ್ಮಿ ಉಂಟು ಹಾಗಾದ್ರೆ. ಏ, ಒಂದುದಿಲ್ಲ, ರಿಮೋಟ್ ಕಂಟ್ರೋಲ್ ಕಾರ್ ಉಂಡು ಮುನ್ನೂರು ಹೇಗೆ? ಲೈಟಿಂಗ್ ಮಾಡೋದು ವೈರ್ಲೆಸ್. ಅಂದಿಗೆ ವೈರ್ಲೆಸ್. ಹತ್ತು ಆಯ್ ನಟ ಐತೆ ಅಂಕಲ್ ಜೊತೆ ನಾನು ಓಪನ್ ಮಾಡಿ ಚೆಕ್ ಮಾಡಿ. ಒಂದು ಗ್ಲಾಸ್ ಬೇಕು, ಕಾರ್ ಬೇಕು. ದಿನ್ನದಿಲ್ಲ, ದಿನ್ನನೇ ನೀರು ತಿಂದಣ ತಿಂದ ಆಪುಂಡು. ನೀವು ಒಂದು ಹಾಗೆ ಸಹ ಹಂಗೆ ಮಾಡಿ, ನೀರು ತುಂಬಿಸಿದ್ರೆ ಭಾರ ಆಗದೆ ಕುತ್ಕೊಳ್ತದೆ. ಇಲ್ಲ, ಮಂಗ ಹೌದು, ಅಷ್ಟು ಮಂಗ ಅಲ್ಲ ಇವು. ಹಾ. ಈಗ ನೀವು ಇದು ಮುಂದಕ್ಕೆ ಕೊಟ್ಟು ಅದು ಓಪನ್ ಮಾಡಿ ಟೆಸ್ಟ್ ಮಾಡಿ ಕೊಡಿ. ಅದು ಬೇಡ, ಇದು ಗಾಡಿ ಬೇಡ ಅಂಥದ್ದೆಲ್ಲ ಉಂಟು ಅವನ ಹತ್ರ. ಅವನು ಇಂಥದ್ದೆಲ್ಲ ಬಿಡಲಿಲ್ಲ, ಅದಕ್ಕೆ ಹೋಗಿ ತಗೊಂಡು ಹೋಗೋಣ. ಮಕ್ಕಳಿಗೆ ಇವಾಗ ಎಂತ ನಾವು ಆಡುದಲ್ಲ. ನಾವು ಇರುವಾಗ ಯಾರು ಕೊಡಲಿಲ್ಲ. ನಾವು ಸಲ್ಲ ಅಡ್ಡಿಲ್ಲ, ನಾವು ಹಾಕೊಳ್ತೇವೆ. ಈಗ ನೀವು ಚೆಕ್ ಮಾಡಿ ಕೊಟ್ಟರೆ ಎಲ್ಲ ಹಾಕಿ ಕೊಡುದಿಲ್ವಾ? ಬೇಡ, ಸಲ್ಲು ಒಂದು ರಡ್ಡಿಗೆ 50 ರೂಪಾಯಿ ಹಾಕು ಮತ್ತೆ. ಸಲ್ಲು ರಡ್ಡಿಗೆ 50 ರೂಪಾಯಿ ಹಾಕು. ಮಲ್ಲ ಸಲ್ಲಿಗೆ 14 14 ರೂಪಾಯಿ ಇದ್ದ ಒಂದು ಸಲ್ಲಿಗೆ. ಹ್ಮ್. ಅದು ಸಿಲ್ಸ್ ಹಾಕಿದ್ವಲ್ಲ, 350, 200, 550 ಐತೆ, 250, 800. ಲಾಸ್ಟ್ ಎಲ್ಲೋ ಟೋಟಲ್. ನಾವಿನ್ನು ಉಡುಪಿಗೆ ಹೋಗ್ಬೇಕು. ಬನ್ನಿ, ಉಡುಪಿ ಬೋರ್ಡ್ ಬನ್ನಿ. ನಾವು 700 ಆಗ್ತೇವೆ, ಎಲ್ಲ ತಗೊಂಡು ಹೋಗುವ. ಸರಿ, ಏತು 700? 700 ರೂಪಾಯಿ ಹತ್ತು, 550, 200. 750. 750. 700 ಬಾಡ್ಲಾ. ನಂಬರ್ ಹೇಳ್ತೀರಿ ಅಂತ ಸ್ಕ್ಯಾನರ್. ನಾಳೆ ದಿನ ಮಾತ್ರ ಎಡ್ಡೆಡಿ ಇಲ್ಲ. 750 ಒಂಜಿ ವಾರಡ್ ಪೊಡಿ ಪೊಡಿ ಹಾಪುಂಡು ಗಿರ್ತ ಕೈಟ್ ಬರ್ತದೆ. ಲಾಸ್ ಏನೊಂದು 4 ದಿನ ಗಂಗಾರ ಬರ್ತೀವಿ. ಈ ಲಾಗ್ ಉಡುಲ್ಲ ಪವಾನೆ. ಲಾಗ್ ಉಡುಲ್ಲ, ಎಡ್ಡೆ ಬಾತೇರು ಪೊಣ್ಣು ಕೊರ್ಪು ಜರ್ಬಕ ತುಂಡ ಮಿನಿ ಏರ್ಲ. ಬಕ I love my love. Pampa ಹೊಡಿಯ. ಏನೇ. ಇಂಚ ಬತ್ತು, ಇಂಚ ಬತ್ತು. ರಡ್ಡು ಬಾಲದ, ರಡ್ಡು ಬಾಲದ ಅಮ್ಮೆಲ ಸೋಜಿ ಮಾರ್ನೆ ಇಟ್ಟಿದ್ದಲ್ಲ. ಪ್ರಾಕ್ಟೀಸ್ ಮಾಡ್ಕೊಂಡು ಎಲ್ಲ. ಎಲ್ಲ ಇಂಜಿಗೆ. ಏನಾಗಿತ್ತು ನೀನು ಈ ಅಂಗಡಿ ಉಂಡೆ ಅಲ್ಲಿ ಚೆಕ್. ಪೋಯ ಪೋಯ ಇಂದ ಆಯ್ತು ರೊಟ್ಟೆ. ಕಾಯ್ ತಗೊಳ್ಳಿ, ಕಾಯ್ ತಗೊಳ್ಳಿ, ಕಾಯ್ ತಗೊಳ್ಳಿ, ಬನ್ನಿ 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 ಬನ್ನಿ. ಇನಿ ಉಂಡು ಎಲ್ಲ ಅಜ್ಜಿ ಏನೋ ಡೈಲಾಗ್ ಇನಿ ಉಂಡು ಬರ್ಚಿ ಬರ್ಚಿ. ಏ ಮೊಬೈಲ್ ಬೇ ನಮ್ಮ ಐಸೆ ಜ್ಯೂಸ್ ಜ್ಯೂಸ್ ನಾಡೊಂದು ಪೋಂದುಲ್ಲ. ಅಂಗಡಿ ಇಂಚಿ ಬಾಲೆ, ಇಂಚಿ ಬಾಲೆ, ಇಂಚಿ ಜಾಗ ಉಂಟು. ಅಗಲ್ ಪೂರ ರೂಮ್ ಬೋತೇರು. ಎಂಕ್ಲಿಸೆ ಜ್ಯೂಸ್ ನಾಡೊಂದು ಪೋಂದುಲ್ಲ ಬಾಜಾಲ. ಇವ್ರು ಬಾಜಲ ಏನೋ ಪಾಡೊಂದಿಲ್ಲ, ಎರಡು ಎರಡು ಪಾಡಿ. ಬಾಡೊಂದುಲ್ಲ, ರೆಡ್ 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 ಬಾಡ್ದನ್ನ ಉಂಟು. ಈಗ ನಾವು ಜ್ಯೂಸ್ ಹುಡುಕ್ಲಿಕ್ಕೆ ಹೋಗ್ತಿದ್ದೆ ಗಾಯ್ಸ್. ಇದು ಬಿಜಾಪುರ ಎಲ್ಲ ಕಡೆ ಉಂಟು. ಅಂದು ಮಾರ ತುಳಿ ದೊಡ್ಡದು. ಅದು ಮೀಟ್ರದ್ದು ಅದು. ಒಂದು ಲೀಟ್ರ್ ಇಲ್ಲ, 80. ಅಡ್ಡ ಅಡ್ಡ ಅಡ್ಡ. ಅವನೊಂದು ರೆಕಾರ್ಡ್ ಈ ಬರೋದಿಲ್ಲ ಅವು ಹೆಂಗ ಮಗ ತಕ್ಕ ವಯಸ್ಸು ಕಂಡು ಹಿಡಿದಿದೆ ಲಾಗ್ಲು ಬರ್ತಿ ಸಾಲು ಓಜೇನಾ ಅಂದ್ಯಾ. ಹಾಯ್ ಗಾಯ್ಸ್, ನಮ್ಮ ಹೆಸರು ಪಿದಾಡ್ದ ಒಡೆಗೆ ಬುಡಂಜಿ. ಪಂಚವಟಿ ಏನ? ಪಂಚಮುಖಿ, ಪಂಚಮುಖಿ ಆಂಜನೇಯ ದೇವಸ್ಥಾನ. ಪಂಚಮುಖಿ ಆಂಜನೇಯ ದೇವಸ್ಥಾನ. ಪಂಚವಟಿಗೆ ನುಗ್ಗಿ ಸಂಬಂಧ ತವರೆ ಪಿದಾಡ್ದ ಸಾ. ಕೆಂಪೂರಿ ಕೆಂಪೂರಿ. ಒಂಜಿ 10 ಕಿಲೋಮೀಟರ್ ಉಂಡಿಗೆ ಅಲ್ಪ ಚಿಕ್ಕ. ಮಾನ ಬುಡ್ದು ಬಾಣ ಮಗ, ಮಾನೆ ಹುಟ್ಟಿದೇನ ಸಾಬನ್ ಮಾನೆ ಎತ್ತು ಬಾಣ. ಪಂಚವಟಿಗೆ ಪಂಚವಟಿ ಮ್ಯಾಪ್. ಪಂಚವಟಿಗೆ ಸ್ವಾಮಿ ಇದಾರೆ ಪರ್ಬ ಊರಾಗಲೆ ಪೆಬ್ಬಿನಗಲೆ ಬತ್ತಿನಗಲೆ ಬರಗಲೆ ಅಡ್ಡಲ್ಲಿ. 30 ರೂಪಾಯಿ 40 ರೂಪಾಯಿ ಉಲೈ ಪದ. ಅಂಜರ್. ಜಂಬು ಮತ್ತು ರೋಡ್ ಡಿಪ್ಪಿ. ನಾವು ಈಗ ನಮ್ಮ ಈಗ ನಂಕ್ಲಿಸ ಪಂಚಮುಖಿ ಪ್ರಾಣ ದೇವಾಲಯ. ಆಂಜನೇಯ ಸ್ವಾಮಿಲು ದೇವಸ್ಥಾನ ಉన్నారు. ಉನ್ನಾರು. ಉಲೈಬೋದು ಬತ್ತಾ ಅಲ್ಲೂ ಹೆಚ್ಚು ಗಿಡ್ಡ ನಿಂಚ ಉಲೈ ಸೆ ಉಲೈ ಅಲ್ಲಿ ವಿಡೆ ಮಲ್ಪೆರದ ಅಲ್ಲ ಇತ್ತಜ್ಜಿ ಮಲ್ಪೆರೆ ಬುಡ್ಜೇರು ಪಂಡ ಮಲ್ಪೆರೆ ಇಜ್ಜಿ ಸೀದೆ ಸೆಪಿ ದೈವತ್ತ. ನಾವೇ ನಟ್ಟನವ್ರು ಎಲ್ಲಿ ನೀವು ನಮ್ಮ ಹತ್ರ ನಟ್ಟಿದ್ದೀರ. ಅದೇ ಒಂದು ಏನ ಪುಷ್ಪಕ ವಿಮಾನ ಏನಂತ ಬರೆದಿತ್ತು ಅಲ್ಲಿ, ನನ್ಗೆ ಕರೆಕ್ಟ್ ಗೊತ್ತುಜ್ಜಿ. ಪಕ್ಕ ಒಂದೊಲ್ಲುಂಡಿ ಪಿಲ್ಲು ಒಂದೇನಾ ದಿಂಬುದಿದ್ದೀನಿ ನಾನು. ಅದು ಹನುಮಂತನ ಪಿಲ್ಲೋಗೆ ದುಂಬುದ ಮಂಡ್ಯದಡಿ ಜಪ್ಪನ ದೀವೊಂದಿತ್ತಿನ ಎತ್ತು ಮಲ್ಲ ಮಾರೆ. ಹಾ, ಒಂದು ಕಲ್ಲು ಮಂಡ್ಯದಿ. ಹಾಸಿಗೆ ಮತ್ತು ದಿಂಬು, ಹಿಂಗೆ ಹಾಸಿಗೆ ಖಾಲಿ ದಿಂಬು. ಊಟದ ಬೋಡಿಗೆ ಹೌದಮ್ಮ. ಬಾಂಗ್ ಬಾಂಗ್ ಬಿಳಿ ಬಾಂಗ್ ಬಿಳಿ ಬಾಂಗ್ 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 ಬಿಳಿ ಬಾಂಗ್. ಅಲ್ಲುಂಟು. ಎರೆಗೆ ವರ್ಷ. ಬೆಂಕಿ ಮಾರೆ. ನಾನು ಅಲ್ಲ ಆಫೀಸ್ ಎಡೆಡ್ ಉಳ್ಳೆ ಹಾಕಿಲ್ಲ. ಅಂಚ పొడి కారు. ಉಪ್ಪು ಮಾಡ್ತಾರೆ. ಇಂಜಿನ್ ಬರ್ತೇವೆ. ಇದು ನಮ್ಮ ದೇಶ. ಒಡಿರಿ ಚಪಾಳಿ, ಒಡಿರಿ ಚಪಾಳಿ. ಕುಲ್ ಅಪ್ಪೆದ ಅಪ್ಪೆ ಮನೆಗೆ ಕುಲ್ಲದಾತ. Welcome back. ಎಂಕನ್ನೊಂಜಿ ನಿತ್ರಾಂಡಿ ಅನ್ನ ಯಾರು ಸಮ್ ಬೋರಿಸ್ ಯಾರೊಂದು ಬೋರಿ. ಬಿಗ್ ಬೋರಿ. ಬಿಗ್ ಬೋರಿ. ಇದ ಮುಟ್ಟ ಜೆತ್ತೆ ಲಾಗ್ ಮಲ್ಪೆರ್. ಹಾ. ಇದ ಜೆತ್ತೆ ಬೋರಿ ಲಕ್ಕ ಇಸೆ ಇಯರ್ ಬೋರಿ there ಬೋರಿ. ಬಮ್ ಬಮ್ ತಾಮ್ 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 ತಾಮ್. ಬಿಸಿಲ ಹರಿ ಹರಿನ ಬಾಟ್ಲಿದಲ್ಲಿ ಪವನ ಪವನ ಬಿಸಿಲ ಹರಿ. ಒಂದು ಲಾಟ್ ಬೋಟ್ ಬಿಸ್ಲಾರಿಯ ಬಿಸ್ಲಾರಿಗೆ ಅಂತಲೇ ಬಿಸ್ಲಾರಿ. ಕಂಡಿ ಜಪ್ಪಡ ಕಂಡಿ ಜಪ್ಪಡ. Hand wash veg sir. Token ತಗೊಳ್ಳಿ sir. Non veg? Non veg ಇಲ್ಲ ಸರ್. ಇಲ್ವಾ? Only veg. Veg. Pure veg. Okay sir. Tomato rice, chapati. ಏನು ಬೇಕು ಸರ್ ನಿಮಗೆ? ಬನ್ನಿ ಸರ್, ನಿಮ್ಗೆ 15 ರೂಪಾಯಿ ಮಾಡಿ ಕೊಡ್ತೀನಿ. ಏನಾಯ್ತು? ಗಾಯ್ಸ್, ಎಂಕಲ್ ವನಸ್ ಬೈದ. ವನಸ್ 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 ವನಸ್. ಎಂಕನ್ನ ವನಸ್ ಬ್ರಾಂಡ್. ಒಂಜಿ ಲೈಟ್ ಪನೀತ ಬರ್ಸ ಬತ್ತನ ಮೂಲು.